ಏಯ್ ನಾಳೆಯಿಂದ ಅತ್ತೆ ಈ ರೀತು ಪಾಪ ಇರ ಬಲ್ಲಿ ಗೊತ್ತುಂಡೆ ಏರಾಂಡಲ್ ಇರಿಗೆ ಜೋರ್ ಮಂತ್ ನುಂಡ ತಕ್ಲೆ ತಿರ್ಗತ್ ಬಾತಿರು मैं झुकेगा नहीं साला पुष्पा पुष्पराज ಕಾಲಜ್ಜಿ ಏ ಸಿಸ್ಟರ್ ರೈಟ್ ಹಾಕು ಲೆಫ್ಟ್ ಹಾಕು ಬ್ರೇಕ್ ಹಾಕು ಬೊಟ್ಟು ಬಿಡ್ಜಿ ನಾನು ನಡ್ಕೊಂಡೆ ಹೋಗ್ಬ ಇನ್ನ ಬೇರೆನೆ ಬಿಡ್ಚಿ ಬಾಯ್ ದೇ ಅದಕ್ಕೆ ದಾದ ಮಂತದೆ ಮಲ್ದೆ ಬಂಡ ಬಟ್ಟಲ್ ಬಾರ್ದು ಕಂತ ಬರ್ರೆ ಅನ್ಕೊಂಡು ಮಲ್ದಜಿ ಬಂತ ದಯ ಮಲ್ದಜಿಯ ಬಕ್ಕಿ ರೈಟ್ ದಾದೆ ನೇಲು ಪೋದು ಖಜ್ಮಂತ್ಲೆ ದಯ ನೀಕ ಆ ನಮ್ಮನೆ ಗೊಬ್ಬುನೆ ಹಿಡ್ದು ಒಂಜಿ ಮದ್ಮ್ಯಾರೆ ಆಪುಜ ಮಾರೆ ಮದ್ಮ್ಯಾಪಿನ ಮಲ್ಲ ವಿಷಯ ಹತ್ತಿ ಮದ್ಮ್ಯಾ ದೇಕ ಬಡಿದಿ ಬಾಜನ ದೆಕ್ಕವ ಬಾಜನ ಒಂಜಿ 5 ನಿಮಿಷ ಹೊಡ್ ದೆಕ್ಕದಾಪನು ಮಾರೆ ಕುಂಟಾಡ್ದಾರೆ ಒಂತ ಟೈಮ್ ದೇತನು ಚಾಕ್ಲೇಟ್ ಕೊರ ಬುಲಿ ಪುಂದೆ ಆಗ್ಯಾ ಸಾರಿ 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 ಅಗ ಅಗ ಒಂದು ಚಾಪಾರ ದಾಲ್ ತನ ಕೊರ್ಲೆ ಕಾಂಡೆ ತಿಂಚಿ ದಾಲ ತಿಂತು ಒಂದು ನಿಮಿಷ ದೇ ಚಾ ಬುರ್ಚಿ ಬಂಜಾರ ಒನಸ್ ಮನ್ಪುಲೆ ಬಕ್ಕ ಐಸ್ ಕ್ರೀಮ್ ತಿಲ್ಲೆ ಒಂದು ವರಿನ ಕಾಸು ಧ್ಯಾನ್ ಶೇರ್ ಮಾರ್ಕೆಟ್ ಇನ್ವೆಸ್ಟ್ ಮಾಡ್ಕೊಡೆ ಒಂಜಿ ಪೈಸೆ ಕಾಸು ಧ್ಯಾನ ಈ ತಿಂದ್ರೆ ಹೋದು ಹೋದು ನಿನ್ನೊಟ್ಟಿಗೆ ಬೈದದ್ದು ಎಲ್ಲ ಕಂಡನೊಟ್ಟಿಗೆ ಬೈದದ್ದು ಒಂದು ಇಲ್ಲಿ ಪ್ಲೀಸ್ ಸರ್ಪತಾರ ಎಕ್ಸ್ಕ್ಯೂಸ್ ಮೀ ನಿಕುಲ್ ಕಂಚನ ಅಣ್ಣ ಮೇಗ್ ದಿನಕ್ಲತೆ ಅಂದ್ ಅಣ್ಣ ಮೇಗ್ ದಿನಕ್ಲೆ ಯಾ ನಿಕಲ್ ಒಂಜಿ ಕ್ವಶನ್ ಕೇನು ಆನ್ಸರ್ ಪನೋಲಿ ಹಾ ಮನ್ಪೊಲಿ ದೇವರ ನಿಕ್ಲೆ ಪೂರೆಲ್ಲ ಕೊಡ್ತೇರು ಆಂಡ ಒಂಜನ್ ಕೊರ್ರೆ ಮರತ್ತೇರು ದಾದೊಂದು ಪನೋಲಿ ದೇವರ ದಾದ ಕೊಡ್ತು ಶೇರ್ ಮಾಡಿ ಒಳ್ಳೆ ಕಾಸು ಅದು ಯಾಮನ್ ಯಾಮನ್ ಅಣ್ಣಗ್ ಹೈಟ್ ಕೊರಿಯರು ಆಂಡ ಬ್ರೈನ್ ಕೊಡ್ತಿದ್ದೀರು ಎಂಕ್ ಬ್ರೈನ್ ಕೊಡ್ತೀರು ಆಂಡ ಹೈಟ್ ಕೊಡ್ತಿದ್ದೀರು ಕರೆಕ್ಟ್ ಪಂಡರ್ ಮೇಡಮ್ ಆಂಡ ಇರು ಒಂಜಿ ಮರತ್ತರ್ ನಿಕ್ಲೆ ರಜ್ಜನಕ್ಕೆ ವೆಯ್ಟ್ಲ ಕೊಡ್ತಿದ್ದೀರತ್ತೆ ಕಾರಮ್ಮ ಮುಕ್ಕಳ ಓದಬಹುದು ಮುಕ್ಕಳನೆ ಕ್ವಶನ್ ಕೇ ನೋಡಿ ಈ ಒಡಿಗೆ ಬಾಲ್ದಿ ಬತ್ತೊಂದು ಕಂತೋ ಜಯ ದೈಕ್ ನೀರ್ ಮೈಪುನತ ನೀರ್ ಮೈ ಬರ ಬರ್ಸ ಬರ್ಪಿನತೆ ಐಕೆ ಕೊಡೆ ಬತ್ತನ್ ಮೈಪುನತಯ್ಯ ಮಿತಿ ಏತು ಮೋಕೆ ಅದಕ್ಕೇನು ಕಾಸು ಕೊಡೋದಿಲ್ಲ ರತೂರಿ ಅಕ್ಕೆ ಇದು ನಂಚಿನ ಕಂಡದಿಂದತ್ತೆ ಮಾತಾಡಿಲ್ಲ ಕೊಡಿ ಥ್ಯಾಂಕ್ ಯು ಸೋ ಮಚ್ ಅದಕ್ಕೆ ನಲ್ಲ ಪೂರ ಡೈಲಾಗ್ ಗುರ್ಚಿ ಅದು ಕಾರಣ ನಿನ್ನ ಪರ್ಸ್ 500 ರೂಪಾಯಿ ತೆತ್ತಿತ್ತೆ ನಾನು ಪೂರ ಖರ್ಚು ಮಾಡ್ಕೊಂಡು ಕೊಡ್ತೀನಿ 100 ರೂಪಾಯಿ 1 ರೂಪಾಯಿ ಅಂತ ಕೊಡ್ತೀನಿ ಅವೇ ಏ ಬ್ರೋ ದಯ ಕೋಡೆ ಅನಿಕ ಕಪ್ಪು ಬಂಡೆತ ಸಾರಿ ಅವ ಐತದೆ ಸಾರಿ ಯಾನಿಜಿನ ಚೂರು ಕಪ್ಪೆ ಚೂರು ಚೂರು ಹೆಚ್ಚಿನ ಪಾತಿರುವಯ್ಯ ಈ ಕಪ್ಪು ಕರಿಯ ಮಾರಯ್ಯ ಚೂರಿಗೆ ಚೂರಿಗೆ ಚೂರು ಪಪ್ಪನೆ ಕೊಂಚ ಅರ್ಥ ಇಜ್ಜ ದಾದೆ ಅಜ್ಜಿ ಶುಂಠಿ